ಹಲೋ ಗಾಯ್ಸ್, ನಮಸ್ಕಾರ ಮಾತೆರಗ್ಲ. ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ವ್ಲಾಗ್. ಎಂಚೊಲ್ಲರು ಮಾತೆರ್ಲ ನಮ್ಮ ಅರ್ಜನ್ಲ ಸೌಖ್ಯಲ್ಲ ನಮ್ಮ ಅರ್ಜನ್ಲತ್ತ ಆ್ಯಕ್ಚುಲಿ ಮಾತೆರ್ಲ ಇನಿ ಬುವಿನಕ್ಲಲ್ಪ ದಾದನ ಗಮ್ಮತ್ತುಂಡು. ದಾದೆ ಗೊತ್ತುಂಡಿ ದಾದೆಯ ಬಂಡಿ ಜಾತ್ರೆ ಬಂಡಿ ಗುರುಪುರದ ಬಂಡಿಗೆ ಬೈದಿನಿ ನಮ್ಮ. ಸೊ ಸಂತೆ ಪೂರ ಬೈದಿದ್ದಾವೆ. ಸಂತೆ ಪೂರ ನಮ್ಮ ಬೊಕ್ಕ ಪೋಯಿ ಇತ್ತೆ ಅಕ್ಕ ಪಿದಳೊಂದುಲ್ಲೇರು ಪೂರೆಲ್ಲ ಪೋತೇರು ಇಂಕುಲು ಒರಿದ ಏನು ಅಕ್ಕಾಗ ವೆಯ್ಟ್ ಮನ್ಪುನು. ಸೊ ಅಂಚಾದ ನಮ್ಮ ಇತ್ತೆ ಪಿದಳ್ದು ಜಾತ್ರೆದಾಡೆ ಪೋಯಿ ಓಕೆನಾ. ಕಂಚಿಲ್ ಪುರೊಂಡು ಅತ್ತೆ ಪಾಪ ಕಂಚಿಲ್ ಮಡೆಸ್ತಾನ ಪುರೊಂಡಿತ್ತೆ ಪೋಯಿ ನಮ್ಮಲ್ಪ ಓಕೆ. ಹಲೋ ಅಂದು ಇಂಕ್ಲು ಒಂದಿಲ್ಲ ಗೈಸ್ ನಮ್ಮ ಇದು ಒಂದುಂಡಿತ್ತೆ ಕಂಚಿಲ ಒಂದುಂಡು ಕಂಚಿಲ ಅದ್ ನಮ್ಮ ಎತ್ತಿಲ್ಲ ಬರ್ತೀನಿ ಇಂದೆ ಮೂಲ ಹಾಕ್ಕೊಳ್ಳೇರನ್ನ ಚೋ ಅಕ್ಕ ಅಕ್ಕ ನೀ ಮೂಲೆನ ಹಾಕ್ಕೊಳ್ಳಲ್ಲ ನೀ ಮೂಲೆನ ಬಾವ ಒಲ್ಲೇರು ನಿನ್ನ ಬಾವ ಬಾವ ಆಯ್ ಮನ್ಪ್ಲೆ ಆರೆ ನೀ ಕೈಗೆ ತಿಕ್ಕುಜೇರಿ ನೀ ಬಿಸಿ ಯಾರು ಅದೇ ಒಕ್ಲೆಂತೂ ಯಾರತ್ತೆ ಗಾಯ್ಸ್ ಮುಲ್ಪಂಜಿ ಬಾವಲ್ಲಿ ಆಯ್ ಬಲ್ಲ ಆಯ್ ಮುಲ್ಪ ಮೋಲ್ ಸ್ಪ್ರೈಟ್ ಎದುರು ಬರೋದ್ಯಾ
ಪೆಟ್ಟ ಒಂದುಂಡು ಇನ್ನಿ ಸ್ಪ್ರೈಟ್ಗೆ ಎನ್ನು ಐದು ಪೆಟ್ಟು ಬಾಬಾ ಉನ್ನಾಗಿ ಸ್ಪ್ರೈಟ್ ಪರ್ಪೆರೆ ಮೊಲಗು ರೊಟ್ಟು ದರ್ಪೋಡು ಮೊಲೆಗು ಪರ್ಪೆರೆ ಏನು ಅಕ್ಕಂತುಲ್ಲ ಅಕ್ಕನ್ ಇದರದ್ದು ಪೂರ ರೆಡಿ ಆಯ್ತು ಪಾಪ ಕುಲ್ದಾರ ಇದರದ್ದು ರೆಡಿ ಆಯ್ತು ನನಗೆ ನಮ್ಮದಾನೆ ಬೇಡ ಪಾಪ ದಾಲ ತಿಂತಜಿ ಬಾಲೆ ಬೊಕ್ಕ ಬಡ ಒಂದೆ ಕುಲ್ಲು ಆಯ್ಕ ಡಣ್ಣು ಪುಟ್ಟ ನಿಮ್ಮ ಎಂಕ್ಲೆ ಡಣ್ಣು ಬರ್ತೀನಿ ಡಣ್ಣುಲ ಉಣ್ಣೊಂದುಲ್ಲೆ ರಾಮುನೊಂದುಲ್ಲ ರೇ ಆಮುನೊಂದುಲ್ಲ ರೇ ಉಂಡರೇ ದಾಡಿ ಕಪ್ಪು ದಾಡಿ ಕೊಕ್ಕನೆ ಗೈಸ್ ನಮೆತ್ತೆ ಸುದೆ ಬರಿಕ ಪೋಂದುಲ್ಲ ಅವೇ ನನ್ನ ಮಡಸ್ಥಾನ ಸೊ ಅಂಚಾದ ಸುದೆ ಬರಿಕ ಪೋಂದುಲ್ಲ ಮುಲ್ಪ ಭುವಿ ಅಕ್ಕ ಅಲ್ಲ ಫ್ರೆಂಡ್ ಒಟ್ಟಿಗೆ ಪೋಂದುಲ್ಲೇರು ಮುಲ್ಪ ಏನು ಅಕ್ಕಲ ಕಿನ್ನಿಲ ಬರೋಂದುಲ್ಲೇರು ನಿಮ್ಮೂಲಿ ಏನು ಅಕ್ಕಲ ಕಿನ್ನಿಲ ಹಾಯ್ ಗೈಸ್ ಮಡಸ್ಥಾನ ಪುರ ಮಲ್ದಾಂಡು ಇತ್ತೆ ನೆಕ್ಕ ಪೋಂದಿಲ್ಲ ಪರಕೆ ಪಾಡ್ರ ಪರಕೆ ವನಸ್ ವನಸ್ ಇದಾಗಿ ಗೈಸ್ ಹೋಗು ಲೋಕೇಜ್ ಬಡ ಜೋ ಚೂರು ಪಾಡ್ಲೆ ಗೈಸ್ ನಮ್ಮ ವನಸ್ಪುರ ಅದು ಬತ್ತ ಮುಲ್ಪ ಇತ್ತ ಕುಲೊಂದಾವೆ ಬಚ್ಚಿದ್ಕೊಂಡು ಮಾತ್ರ ಫುಲ್ಲು ನಿಮ್ಮೊಲ್ ಚೊರೆ ಕಟ್ಟಂತು ಲೆಕ್ಕೆ ಕುಲೊಂದು ಇತ್ತಿನ ಪೂರ ಸಂತೆ ಮೊಲ್ ಕೈಗೆ ದಿಕ್ಕೊಂದಿಜ್ಜಲಿನಿ ಇತ್ತಿನ ಪೂರ ಸಂತೆ ತಿರ್ಗಿ ಚೊರೆ ಕಟ್ಟೋದಿಲ್ಲ ದಾದಿಗೆ ಚೊರೆ ಅಂದು ಏರತ್ತ ಬಂಡೆ ಇತ್ತೆ ಇಜ್ಜಿ ಬಯ್ಯದ ಡ್ರೆಸ್ ಒಂದು ಕಾಡದ ಡ್ರೆಸ್ ಅಂಡ್ ಬಯ್ಯದ ಡ್ರೆಸ್ ಇದು ನೀನು ಚೊರ ಕಟ್ಟುಂದ ಬನ್ನಿ ಲೂಡಗೆ ಅಲ್ಲಿಗೆ ಲೂಡ ಪನಿಯ ಲುಡು ಡು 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 ಲೂಡ ಬಗ್ಗೆ ನಾನು ಇತ್ತ ಒಂಚೂರು ಜಪ್ಪುನ್ ಗೈಸ್ ಜಪ್ಪುನ್ ರೆಸ್ಟ್ ಮಲ್ಪುನ್ ಸೊ ನನ್ನ ಜೊತೆದು ಬಯ್ಯಡ್ ಇತ್ತ ಸಂತೆ ತಿರ್ಗ್ಯಾರ ಬಾಯರನ್ನು ನಮಕ್ ಅತ ಭೂವಿ ಇನ್ನ ಬಾಬಾ ಎನ್ನಲ್ಲ ಅಲ್ಲಲ್ಲ ಸೇಮ್ ಡ್ರೆಸ್ ಎನ್ನು ಉಂಡು ಚೊರಕ್ ಪಟ್ಟಲ್ಲ ಕವನ್ ಪುನ್ ಸೊ ಇತ್ತೆ ಬಯ್ಯಡ್ ನನ್ನ ಸಂತೆ ತಿರ್ಗ್ಯಾರ ಬಾಯರುಂಡು ಬೊಕ್ಕ ನೇಮ ಪುರುಂಡು ಬಯ್ಯಡ್ ನನ್ನ ಬಯ್ಯಡ್ ತಿಕ್ಕಗ ನಮ್ಮ ಓಕೆನಾ ವನಸ್ಸು ಮಾತ್ರ ಸೂಪರ್ ಇತ್ತನು ಅತಯ ಬೆಚ್ಚೊಡುಂಡ್ರಾಯ್ಸಿ ನಮಕ್ ತಿರ್ತಿಡಿತೀನಂತೆ ವನಸ್ಸು ಹಾಲಿಡ್ ಸೊ ಅಂಚಾದು ಒರ್ತಿ ಮಗರಿಯಲು ನನ್ನ ಎಲ್ಲ ಮಗುರ್ನು ನನ್ನ ಬೊಕ್ಕ ತಿಕ್ಕೋಯಾರ ಓಕೆನಾ ಬಯ್ಯ ತಿಕ್ಕ ಬಾಯ್ ಬೇಗ ಸ್ಮೂಲ್ ಮಮ್ಮಿ ಇಲ್ಲೇರು ಮಮ್ಮಿ ಈತೆ ಕುಲ್ಪಿದಾಡ್ನು ರಾತ್ರಿ ನೇಮ ತುಯ್ಯಾರ ಅದೇ ಬೊಕೊಂತೆ ಸಂತೆ ತಿರ್ಗ್ಯಾರ ಬೇರೆಂದೆ ತೊಂಪೋದು ಸಂತೆ ತಿರ್ಗವನಿತ್ತೆ ಅಂಚ ಮೇರೆಲ್ಲೇ ತೊಂದಿತ್ತೆ ಪಿದಾಡ್ನಿ ಹಿಂದೆ ಮುಲ್ಪ ಮೇರುಲ್ಲೇರು ಅಲ್ಲಿ ಏನಂತ ನೋಡ್ದ ಅನ್ನೋದು ವಿಶೇಷ ಪಕ್ಕ ಪೋದು ಸಂತೆ ತಿರ್ಗಿದ್ರು ಬರ್ಕ ಗೈಸ್ ನಮ್ಮ ಸಂತೆ ತಿರ್ಗಿದ್ ಬರ್ಪ ಸಂತೆ ತ್ರೀ ಇಯರಿಂಗ್ಸ್ ಉಂಡು ತೂಕ ಮೂಜಿ ಸೆಟ್ ಇಯರಿಂಗ್ಸ್ ಉಂಡು ಸೆಟ್ ಆಯ್ತು ಮೂಜಿ ಜನ ಒಳ್ಳೆದು ಇಯರಿಂಗ್ಸ್ ಹಾಕೊಂಡು ಸೊ ಮೂಲೆ ಕಡೆ ತೂದು ಬೈದಲು ಇತ್ತೆ ಓಸಿ ಹಾಕ್ಯಾರೆ ಆತ ಪತ್ತೆ ಬಾಬಾ ನಿಮ್ಮ ಮೂಲೆಂಕ್ಲ ಕಿನ್ನಿನ ಏತು ಸರ್ತಿ ಸಂತೆ ಪೋಯಲ್ಲ ಗೊತ್ತು ಜಿಂಕ್ಲಿ ಏತ್ ಸರ್ತಿ ಪೋಯಾರು ಏನ್ ಸರ್ತಿ ಪೋಯಾರು
എന്തിതാ Masuk lagi. Dah ada ke mami? Inci. Oi kini. Dah ada kau. ಗೈಸ್ ನೇಮದು ಬತ್ತಂದೆ ಮೇರೊರ್ತಿ ಬಾಯಿಂಗ ಒಂದುಲ್ಲೇರು ನನ್ನೆಲ್ಲ ಎಂಗುಲ್ ಬತ್ತೀನಿ ಗಂಟೆ ಪದ್ರಾಡ್ ಕರ್ರಿ ಉಂಟು ಸೊ ಒಂಚಾದ್ ಬತ್ತೀನಿ ಎಲ್ಲ ಬೇಲೆ ಪೋಯರುಂಡತೆ ಅಕ್ಕನ ಕೂಡ ಕಡೆ ಒಯ್ದಿರು ಗೈಸ್ ಇನ್ನಂತೂ ಫುಲ್ ಪಂಡ ಫುಲ್ ಟಯರ್ಡ್ ಆವೆ ಬಾ ನನ್ನೆಲ್ಲ ನೇಮ ಒಂದೇ ಉಂಟು ಸೊ ಇದಾಗುತ್ತಾ ಇನ್ನಿತ ವ್ಲಾಗ್ ಏನು ಹೆಣ್ಣು ಮನ್ಪೆ ತುಕ ಅಂಡ ಮಿನಿ ಎಲ್ಲ ನ್ಯೂ ವ್ಲಾಗ್ ಮಿನಿ ತಿಕ್ವೆ ಓಕೆ ಸೊ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚೆ ನಿಕ್ಲ ಫ್ರೆಂಡ್ಸ್ ವ್ಲಾಗ್ಗೆ ಪೂರ ಶೇರ್ ಮನ್ಪ್ಲೆ ಟಾಟಾ ಬಾಯ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಓಕೆ ಬಾಯ್ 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 ಬಾಯ್